ಹಾಯ್ ಗೈಸ್, ನೀವು ತೊಗೊಂಡಿಲ್ಲ ಶಮಿತಾ ಪ್ರದೀಪ್ ಯೂಟ್ಯೂಬ್ ಚಾನಲ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಂದ ವಿಡಿಯೋ ತೊಗೊಂಡಿದ್ದಾರ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಕ್ಕ ಸೈಡ್ ಇದ್ದ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪಲೆ. ಇನ್ನು ವ್ಲಾಗ್ ಮನ್ಪಡೊಂದಿಲ್ಲ, ಕೆಲವು ದಿನದಿಂಚಿ ವ್ಲಾಗ್ ಮಂತಿದ್ದಿ ಅಂಚ ವ್ಲಾಗ್ ಮನ್ಪಡೊಂದಿಲ್ಲ ತೂಕ ದಾದ ಪೂರ ಆಪಣಂದಿರ ಮೀನು ಪೂರ ಕ್ಲೀನ್ ಮಾಡ್ಕೊಂಡಿಲ್ಲೇರು ದಾದ ಮೀನು ತಿಂದಿರ್ತಿದ್ದ. ಮೀನು ಇತ್ತಿಜಿ ಅಂಚ ಬೈದಿಜರ ಅಂಚ ಇಲ್ಲಿ ಮೀನು ಬತ್ತಿತ್ತು ಅಂಚ ಮೀನು ತೊಗೊಂಡಿರಮ್ಮ ನಂಗೆ ಚೂರು ಲೇಟ್ ಹಾಕು ಅಂಚ ಬೊನಸ್ ಮಲ್ಪ ಲೇಟ್ ಗೊತ್ತಿಲ್ಲ ಅಂಗನವಾಡಿ ಪೋರೆತ್ತುಂಡು ಪ್ರದ್ವಿಗೆ ಡ್ರಾಪ್ಸ್ ಪಾಡ್ರೆತ್ತಿಂಡ ವಿಟಮಿನ್ ಎ ಪಾಡ್ರೆತ್ತಿನ ಅಂಚ ಗೊತ್ತಿತ್ತು ಮೀನು ಸಾರು ದಿಕ್ಕೆಲ್ಡು ಮಂತಂಡ ಲಾಯ್ಕ್ ಹಾಕುಂಗೆ ಈ ಕಮ್ಮ ದಿಕ್ಕೆಲ್ಡೆ ಮೀನು ಸಾರು ಮನ್ಪೇರಿಗೆ ಅದೇ ಬಿಸಾಲೆಡ್ ಮಂತಂಡ ಲಾಯ್ಕ್ ಹಾಪುನ್ ಕೈಪ್ ದಿಕ್ಕೆಲ್ಡು ಮಂಡ ಬಿಸಾಲೆ ಪಾಡುದು ದಿಕ್ಕೆಲ್ಡು ದೀಪುನ್ ಪಂಡ ದಿಕ್ಕೆಲ್ಡು ಕೈಪ್ ಮಲ್ಪನ ಹತ್ತು ರಸಪುರ ಪಾರದು ಪಣ್ಣಿ ಹತ್ತಂಚ ಹತ್ತು ನೀವೀಗ ಮಸ್ತ್ ಬಿಸಿ ಉಳ್ಳೇರು ಕೈಪ್ ಮಲ್ಪನೈಟ್ ಅಂಚೆ ಬೊಕ್ಕ ಅಮ್ಮನ ಪಾತೇರು ಬಂದು ಇತ್ತೆ ಅಮ್ಮ ದಾದ ಪಂಡರಕ್ಕೆ ಏನೊಂದಿಜ್ಜರು ಲೇಟ್ ಹಾಪುನ್ಗೆ ಮಸ್ ಮಲ್ಪರ ಅಂಚ 1 ಗಂಟೆ ಆಂಡು ನಾನು ಕಜಿ ಪಾತಿದ್ದು ಪಣಂದಿಲ್ಲೇರು ಆ ಖಾರ ಪುಜ್ಜಿ ಸಿ ಮೆಣಸು ಟೊಮೆಟೊ ನೀರುಳ್ಳಿ ಎಲ್ಲ ಹಾಕಿ ಶುಂಠಿ ಮೆಣಸು ಟೊಮೆಟೊ ಈರುಳ್ಳಿ ಶುಂಠಿ ಕಟ್ ಮಾಡಿ ಬಿಸಿಲಿಗೆ ಹಾಕಿ ಬಿಸಿಲಿಗೆ ಇತ್ತಾರೆ ಪಾಡ್ದೇರು ಮಸಾಲ ಪಾಡೊಂದಿಲ್ಲ ಇರುತ್ತೆ ಮೊಬೈಲ್ ಪಾಡೊಂದಿಲ್ಲೇರು ಉಪ್ಪು ಮಸಾಲೆ ಲೈನ್ പോയി ദിക്കണ്ടേ എന്നതിൽ ഉണ്ടല്ലേ പിറവിടുതല്ലേ ದಿಕ್ಕೆಲ್ಡು ಮಂತನ ಮೀನು ಸಾರು ಲಾಯ್ಕ್ ಹಾಪುಂಡು ಅಂಚಮ್ಮ ದಿಕ್ಕೆಲ್ಡು ಮೀನು ಸಾರು ಮಂತೊಂದುಲ್ಲೇರು ಮಸ್ತ್ ಟೇಸ್ಟಿ ಆಪುಂಡು ದಿಕ್ಕೆಲ್ಡು ಮೀನು ಸಾರು ಮಂತೊಂದು ಮೆಗ್ಗೆ ಸುಂದರಿ ಬರೊಂದುಲ್ಲೆ ಮೆಗ್ಗೆ ಸುಂದರಿ ಬೇಲೆ ಅಲ್ಪಂಡು ಬರ್ತೀನಿ ವಾಸ್ ಮೆಗ್ಗೆ ಸುಂದರಿ ಮಧ್ಯಾಹ್ನ ಮನಸ್ಸಿಗೆ ಮೀನು ಸಾರು ಅಂಡು ಇತ್ತೆ ಮೀನು ತವಾ ಫ್ರೈ ಮಲ್ತಿನ ಲಾಯ್ಕ್ ಅಂಚ ತವಾ ಫ್ರೈ ಮಂತೀನಿ ಮೀನು ನೈಟಿಗೆ ಒಂದು ಚಪಾತಿ ಮನ್ಪುಗ ಬಂದ ಅಂಚ ಹಿಟ್ಟು ಪೂರ ಮಿಕ್ಸ್ ಮಂತಿದೆ ಇತ್ತೆ ಚಪಾತಿ ಪೂರ ಕೈತದು ದೀವೊಡು ಚಪಾತಿ ಮಂತದ ಚಪಾತಿ ಕಾಯದಾಂಡು ಇತ್ತೆ ಅಮ್ಮ ಕಾಂಡೆ ತಿಂಡಿಗೆ ಇಡ್ಲಿ ಮನ್ಪರ ಪೂರ ಕಡೆತಿ ಒಂದುಲ್ಲೇರು. ಓಕೆ ಗೈಸ್, ಒಂದು ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲ ಒಂದು ವ್ಲಾಗ್ ಇಷ್ಟ ಆಯ್ತು ಒಂದು ಲೈಕ್ ಶೇರ್ ಕಮೆಂಟ್ ಮಲ್ಪಲೆ ನೆಕ್ಸ್ಟ್ ವ್ಲಾಗ್ ಹುಡ್ತಿಕ್ಕಾಗ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.